welcome to our new video. Video ಇಷ್ಟ ಲೈಕ್ ಮಾಡ್ಲಿ. ನಮ್ಮ ಇತ್ತೆ ಕುಂಬ್ರಗ್ ఇంకొంచెం త్వరలే చాకి వంశీ ఏర్కొన్నావు చాకి పొడిమంత నాపచ్చు अब वाले अपने अंशी इंदे दाय अंग पर्प नीर इंकोत्तुंड कल्ला दाय वेची नीर दाय पर्पने पल्ले के चौल्या ऐके आलीते नीर पर आल्पन्नल्लु नीर पर्दायक चौकी तिनोडुंदी इट्टैक नी केंद नीर पर कल्ला वाह फुल्ली चौकी टंडा उंडो उंडप्ಪ ಎಂತ ಕಲ್ಲಂಕೆ ಒತ್ತರ್ಚಿ ವಂಶಿ ಇನ್ನ ಬರ್ತ್ಡೇ ಅಪ್ಪ ಇತ್ತೇನಾ ಎಲ್ಲನ್ ಜೊತೆ ಅಂದ ಓಹೋ ಒಂಜಿ ಪದ್ಯ ಬನ್ನದುಕ ಒಂದು ಬೊಂಬೆ ಬೊಂಬೆ ಸಾರಿ ಬನ್ನೆ ಬೊಂಬೆ ನನ್ನ ಗೊಂಬೆ ನನ್ನ ಮುದ್ದು ಗೊಂಬೆ ಇತ್ತಿಂದವರು ಅಂದ ಒಳ್ಳೆ ಮೇಲೆ ಅವರು ಏನ್ ಚಂದೊಂದಿತ್ತು ನಾವು ಗೊಂಬೆ ಹಾಯ್ ಅಯ್ಯೋ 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 ಅಂಚಂತಂದಿತ್ತೇನ ಏರ್ ಚಾಚರ ಏರ್ ಪಪ್ಪ ಕೊರಿಯರ ನಾನು ಇರೆ ಆಯ್ತಲ್ಲ ಪೇಪರ್ ಆಯ್ತು ಅಪ್ಪ ಗೊತ್ತಾಗ ಜೀರಿಗೆ ಪಾನಿ ಎಲ್ಲ ಬರಲಿಂದು ವಂಶಿ ಪಪ್ಪ ಗೊಬ್ಬನೆ ಪುಗ್ಗಿರಿ ಗೊಬ್ಬೆ ನೋ ಮೂಲು ಬತ್ತನಿ ಗಾಳಿ ಪೂಪುಂಡು ಓಕೆ ಕಟ್ಟಿ ಬತ್ತನಿ ಅಪ್ ಇರಿದಾಯ್ತು ಅನ್ಪಾರ ಸ್ವಾಮಿ ನಾಡೆ ಪೋನಾಗ ಕುದುರೆಟ ಕುದುರೆ ಪಾಪನ ಯಸ್ ಇನ್ನ ಫ್ರೆಂಡಾ ಜಪ್ಪೊಡೆತೆ ಈತ ಪಾತ್ರ ನನ್ನ ಜಪ್ಪಾರನ ಒಲಲ್ಲ ದೂರ ಪೋಯರು ఒక కైట్ దైత
ಹೌದಾಯ್ತಾ ಕೈಟ್ ಅತ್ತು ತೊಟ್ಟೆಡು ಗೊಬ್ಬುನನ ದಾಯ್ತಾ ಮ್ಯಾವ್ ಅವು ಮಿಮ್ಮಿಯಾ ಇಂದು ತೊಟ್ಟೆಡು ಉಮ್ಮಿ ಇಂದು ತೊಟ್ಟೆಡು ದಾಯ್ತಾ ಉಮ್ಮಿ ಮಸಾಲ ಆಲೆ ಯಮ್ಮಿ ಯಮ್ಮಿ ಮಸಾಲ ಪುರಿ ಬೋಂಡ ಏರೆ ವಂಶಿ ಪಪ್ಪಾಗ ಅವು ತಿನ್ನಪ್ಪ ಕೆತ್ತಿ ಅವು ಬಚಾವು ಖಾರ ಹಾಕ್ನತೆ ಚಾಲಿ ಅಯ್ನು ಸೀದಾ ತಿನ್ನೆ ಪೊಡಿಯನ್ ಪೇರಲ್ಲ ಅಯ್ನು ಸೀದಾ ಇಂಚ ತಿನ್ನೆಗೆ ತುಚ್ಚಿದು ತುಚ್ಚಿದು ತಿನ್ನೆಗೆ ಬಾಯಿಗೆ ತುಚ್ಚಿಲೆ ಅಂಚೆ ಪೊಡಿಯನ್ ಪೇರಿಸಿ